ಹಲೋ ನಮಸ್ಕಾರ ಫ್ರ್ಯಾಂಕ್ ಕಾಲ್ದ 7ನೇ ಎಪಿಸೋಡುಗೆ ಮಾತ ಬಂದುಲೆಗೆ ಮೋಕೆದ ಉಡಲ್ದಿಂಜಿ ಸೊಲ್ಮೆಲ್ ಸಂದಾವಂದುಲ್ಲೆ ಯಾನ್ ನಿಕ್ಲೆನ ಮೋಕೆದ ಕೀರ್ತಿ ಕಾರ್ಕಳ ಇನಿತ ಫ್ರ್ಯಾಂಕ್ ಕಾಲ್ ಎರೆಕ್ ಮಲ್ಪುಗ ಪನ್ನಾಗ ಆರ್ನ ಪುದರು ಪವಿತ್ರ ಪಂದು ಅರೆನು ಫ್ರ್ಯಾಂಕ್ ಕಾಲ್ ಮಲ್ತದ ಮಂಗೆ ಮಲ್ಪರೆ ಆರ್ನ ಫ್ರೆಂಡ್ ಡೀಲ್ ಕೊರ್ತೀರಿ ತುಕಾರು ಫ್ರ್ಯಾಂಕ್ ಆಪರೆ ಇಜ್ಜ ಪಂದು ಪವಿತ್ರ ಪವಿತ್ರ ರಿಂಗ್ ಆವೊಂದುಂಡು. ಹಲೋ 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 ಕೇನುಂಡೆ ಏರುಂದು ಹಲೋ ಪವಿತ್ರ ಅತ್ತೆ ಅಂದೆ ನಮಸ್ಕಾರ ಮೇಡಮ್ ನಿಕ್ಲೆನ ಒಂಜಿ ಅಂಗಡಿದ ಬಿಲ್ ಬಾಕಿ ಉಂಡತೆ ಹೋಯ್ತಾ ಅಂಗಡಿದ 9,000 ರೂಪಾಯಿ ದುಂಬುದ ಬಾಕಿ ಇತ್ತಂಡು ಬೊಕ್ಕ ಕೋಡೆ ಕೂಡ ಇರ್ನ ಆ ಯಜಮಾನ್ರು ಬತ್ತದ ಕೂಡ 500 ರೂಪಾಯಿದ ಸಾಮಾನು ಪತ್ತ ಪೋತೀರಿ ಜೀನ್ಸ್ ಅಂಗಡಿದ ಜೀನ್ಸ್ ಅಂಗಡಿದ ಇಲ್ಲ ಬರೀತಾ ನೀವು ಸಾಮಾನು ಕೊಂದು ಬರತ್ತೆ ಏಪಲ್ಲ ಎಂಗ್ಲೇಬಲ್ ಹುಂಡ್ರುಜಿ ಕೋಡೆ ಅದಕ್ಕೆ ಎನ್ನ ನಂಬರ್ ಇರ್ಕೊಡ್ನಿ ಎಂಕ ಆರೆ ಬತ್ತದು ಕೊರ್ನಿ ಆರು ಪಂಡೇರು ಎಲ್ಲ ಈ ನಂಬರ್ ಫೋನ್ ಮಲ್ಪಲೆ ಅದೆಲ್ಲ ಸಾಲ ಹುಂಡ್ರುಜಿ ಯಾರು ಪಣ್ಣೀರು ಕಾಣೆ ಬತ್ತದು ಅಮೌಂಟ್ ಕ್ಲಿಯರ್ ಮಲ್ಪೆ ಬಂತೀರಿ ನಲ್ಲ ಅಮೌಂಟ್ ಕಂತು ಕೊಡ್ತುಜೀರಿ ಎಂಕ್ ಆರ್ದೆಲ್ಲ ಕಾಸು ಕೊಡ್ದೆ ಅಮೌಂಟ್ ಕೊಡ್ದೆ ಸಾಮಾನ್ ಕೊಂಡ್ರಿ ಎಲ್ಲ ಸಾಲ ಕೊಂಡ್ರುಜಿ ಬೊಕ್ಕ ಆರು ಮೂಲ ಬಾಕಿ ದಿತ್ತೇರತ್ತೆ ಕೆಲವೊಂದು ಚಾತ ಪುಡಿ ಸಕ್ಕರೆ ಎಂಚನೆ ಬಾಕಿ ಇರ್ನಿ ದಾದ ಬಾಕಿ ಇರ ಬ್ಯಾಂಕಾ ಚಾತ ಪುಡಿ ಸಕ್ಕರೆ ಬೊಕ್ಕ ಪೇರ್ದ ಪುಡಿ ಕೋಡೆಲ 1 ಕಿಲೋ ಚಾದ ಪೊಡಿ ಸಕ್ಕರೆ ತೇದ ಪೊಡಿ ಇಂಕುಲೆಲ್ಲ ಕೊಂಡ್ರಿಜಿ ಏರ್ ಪಣ್ಣೀರ್ ಅಂದು ರಾಂಗ್ ನಂಬರ್ ಕೋಡೆ ಕೂಡ ಮೈದಾ ಇಟ್ಟು ಕೊಂತೇರು 2 ಕಿಲೋ ಪೋಡಿ ಮಲ್ಪಾರು ಉಂಡು ಬಂದು ನಂದ ಹೋಟೆಲ್ ಇಪ್ಪು ಇಡಗತ್ತೆ ಆರ ಹೋಟೆಲ್ ಉಂಡೆ ಎಂಕ್ಲೆ ಪಂಪಿನ ಇಜ್ಜಾರ್ ಬೊಕ್ಕ ಅವೇ ಯಾರು ಪೂರ ಸಾಮಾನ್ ಪೂರ ಮಸ್ತ್ ಪೂರ ಮುಲ್ತು ಕೊನೊಂದಿತ್ತೇರು ಮುರಾಣಿ ರಡ್ಡು ಗೋಣಿ ನೀರುಳ್ಳಿ ಕೊಂತೇರು ಪಂಡ ಇನಿ ಕೊರ್ಪೆ ಬಂತೇರು ಕಾಸು ಐಕ್ ಬೊಕ ಇರ ನಂಬರ್ ಕೊರಿಯರು ಫೋನ್ ಮಲ್ತು ಕೇಂದ್ರ ಬಂಡೇರಿತ್ತೆ ಐಕೆ ಅನ್ ಬೊಕ ಇರ ಫೋನ್ ಮಲ್ತೀನಿ என்ன நம்பர் இதெல்லாம் குறையிரு கொற்புண்டா அந்த நம்பருக்கு குறையிரு அது காசு எப்போ கொற்பாரு ಎಂಚಿನ ಕಾಸು ಮಣ್ಣಿರ ಎಂಚಿನ ಕಂತನ ಬೋಡತೆ ಅದು ಮುಲ್ತ ಸಾಮಾನು ಪುರ ಕೊಂತಾರದು ಇರ್ಲಕ್ ಬೋಡಪ್ಪನ ಸಾಮಾನು ಪುರ ಸಕ್ಕರೆ ಚಾತ ಪುಡಿ ಎಣ್ಣೆ ಮೂಜಿ ಡಬ್ಬೆ ಪುದರ್ ಬಣ್ಣೆ ಒಂದು ಮೂಜಿ ಡಬ್ಬೆ ಎಣ್ಣೆ ಕೊಂತೇರು ಅಂದ್ರೆ ಈನ ಪುದರ್ ಎಂಚಿನ ಅಂಗಡಿ ಪುದರ್ ಎಂಚಿನ ಪನ್ನೆ ಹೆಂಗ ಒಂದು ನಾಯ್ಕರ್ನ ಅಂಗಡಿ ನಾಯ್ಕೇರು ಪುದರ್ ಇಜ್ಜ ಇಲ್ಲ ಬರೀತ ಪುದರೆ ಅಂಗಡಿದ ಪುದರೆ ನಾಯ್ಕೇರ್ ಪಂಡ ಫೇಮಸ್ ಮುಳ್ಳು ನಾಯ್ಕೇರ್ ಅಂಗಡಿ ಇಜ್ಜಿ ಅಂದೆ ಹಲೋ ನಮಸ್ಕಾರ ಪವಿತ್ರ ಹಲೋ ಹಲೋ ನಮಸ್ತೆ ಯಾನು ಕೀರ್ತಿ ಕಾರ್ಕಳ ಬಂದು ಇರೇನು ಒಂಜನ ಫ್ರ್ಯಾಂಕ್ ಮಲ್ಪರ ಇರ ನಂಬರ್ ಕೊರಿಯರು ಸಾರಿ ಬೇಜಾರು ಮಲ್ಪೊಡ್ಚಿ ಹಲೋ ಎನ್ನ ಪುದರ್ ಕೀರ್ತಿ ಕಾರ್ಕಳ ಬಂದು ಎನ್ನ ಯೂಟ್ಯೂಬ್ ಚಾನಲ್ ಉಂಡು ಒಂದು 7ನೇ ಎಪಿಸೋಡು ನೆಟ್ ಸೋಷಿಯಲ್ ಮೀಡಿಯಾಡು ಬೊಕ್ಕ ಯೂಟ್ಯೂಬ್ ಚಾನಲ್ ಪೂರ ಎನ್ನ ಫ್ರ್ಯಾಂಕ್ ಕಾಲ್ ಪೂರ ಬರೊಂದುಪ್ಪುಂಡು ತೂಲೆ ಕೀರ್ತಿ ಕಾರ್ಕಳ ಬಂದು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಓಕೆ ಬೇಜಾರಾಯ್ಜತೆ ದಾಲ ಬೇಜಾರು ಮಲ್ಪೊಡ್ಚಿ ಒಂದು ಜಸ್ಟ್ ಒಂಜಿ ಜನಕ್ಲೆಗ್ ಒಂಜಿ ತಮಾಷೆಗೋಸ್ಕರ ತೆಲ್ಪರೆ ಕುಶಾಲ್ಗೋಸ್ಕರ ಮಲ್ಪುನ ಒಂಜಿ ಫ್ರ್ಯಾಂಕ್ ಕಾಲ್ ವಿಡಿಯೋ ನಂಬರ್ ಇರ್ನ ಫ್ರೆಂಡ್ ಅವು ಪುದರ್ ಬಂದ್ಪುಜಿ ಇರ್ನ ವಾಟ್ಸಾಪ್ ಉಲ್ಲೆ ಇರ್ತುಲೆ ಇರ್ನ ಗುರ್ತದಾರ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಸಪೋರ್ಟ್ ಮಾಡ್ತಂದು ಬೈ ಟೇಕ್ ಕೇರ್ ಬೈ.